ಭವ್ಯನ ಗೋಲಿ ಸರ್ ಇಜ್ಜಿಗೆ ತೆಂಗಿ ಮೂಲ್ತಲೆ ಮೂಲ್ತಲೆ ಒಂಜರ ಕೊಟ್ರ ಆತಂಡು ಒಂಜರ ಆತಂಡು. ಒಲಿ ಇಲ್ಲಾಡು. ಬರ್ಪೆ. Guys, welcome to the channel Team Vlogs Kudla. ಎಂಕುಲಿನಿ ಬೈದ ಪೊಲಲಿಗೆ ಪೋಲುಂಡ್ಲೈತೆ. ಸೊ ಇನಿ ಪೊಳಲಿ ಬಿದರ್ದ ನಮ್ಮೊಟ್ಟಿಗೆ ದೀಕ್ಷಿಲ್ಲೆ ಬ್ಯಾಂಗ್ಳೂರ್ದು ಬೈದೇರೆ ಪ್ರಾಜೆಕ್ಟ್ ಮುಗಿನಾಕ್ಲನ. ಸೊ ಪಿರೌಡು ಬೇಜಕರೆ ಭವ್ಯ ಹೊಲ್ಲಾಲು ಬೇಜಕರೆ ಬೊಕ್ಕ ಈಮೆಟ್ ಪಿಂಕು ಮಮ್ಮಿ ಬೊಕ್ಕ ಪೊಪ್ಪ ಒಳ್ಳೇರು ಬೈಯಗದಲ್ಲ ಗಮ್ಮತುಂಡಿಗೆ. ಸೊ ಉಲಾಂಜಿದ ಟ್ರೈಪಾಡ್ಲ ಬೈದನು. ಸೊ ಫುಲ್ ಕಂಫರ್ಟೇಬಲ್ ಉಂಡು. ಇನ್ನಿಂತ ಪೊಳಲಿಗೆ ನಮ್ಮ ಕಾವೂರು ಪೋಂದಿಲ್ಲ, ಕಾವೂರು, ಮಂಗಲ್ ಜ್ಯೋತಿ, ವಾಮಂಜೂರ್ ಅದು ಅಥವಾ ದೀಕ್ಷಿ ಮಣಿ ಪೂಜೆ ಆಯನ ಒಂಜಿ ಚಾನಲ್ ಕ್ರಿಯೇಟ್ ಮಲ್ಪೇಕೆ ಐಟ್ ಪಾತರಜ್ಜಿ ಖಾಲಿ ಮ್ಯೂಟ್. ಬೊಕ ನನಗೆ ದಾದ ಪಂಡ ಇನ್ನಿತ ವಿಡಿಯೋ ರಡ್ಡ್ ವಿಡಿಯೋ ಆಡ್ ಉಂಡು. ಲಾಸ್ಟ್ ಇಲ್ಲದಲ್ತ ಆಟ ಇತ್ತು ದಶಾವತಾರ, ಆ ಲಾಸ್ಟ್ ಪೊಳಲಿ ಬತ್ತಿತ್ತೆ, ಬಟ್ ಆ ವಿಡಿಯೋ ಅಪ್ಲೋಡ್ ಮಲ್ಪೆರೆ ಆದಿತ್ತಿಜಿ. ಸೊ ಈ ವಿಡಿಯೋಡು ಲಾಸ್ಟ್ the video add ಮಲ್ಪೆ ಬೊಕ್ಕ ಇನ್ನಿತ ವಿಡಿಯೋಲ. ಸೊ ಆಟದಲ್ಲ ಇನ್ನಿತಲ ಉಂಡು. ಸೊ ಲಾಸ್ಟ್ ದ ಅಲ್ಪದ ಆಟದ ವಿಡಿಯೋ ಒಂತೆ ಫನ್ನಿ ಉಂಡು. ಈ ವಿಡಿಯೋ ಎಂಡ್ ಮುಟ್ಟ ತೂಲೆ, ಆ ಫನ್ನಿ ದಾದ ಒಂದು ಗೊತ್ತಾಪುಂಡು. ಒಂಜಿ ಸ್ಪೆಷಲ್ ಪರ್ಸನ್ ತಿಕ್ಕುದೆ ನಂಕ್. ಅವು ಏರಂದು ಈ ವಿಡಿಯೋದ ಎಂಡ್ಗೆ ಪಾಡುವಾನು. ಪೊಪ್ಪಗ ಬೊಂಡ ಬರ್ದಾಗೆ ಓಲ್ಲ ಬೊಂಡ ನೀರಿತ್ತು ನಾನು. ಬೊಂಡ 40 ಎಂಕ್ ಬಡ್ಚಿ. ಸಂಪು ಕೊಡದ ಇದಕ್ಕೆ ಇನ್ನೊಂದು ಪಿದರ್ದ ಬೈತೀನಿ ಪದ್ಮೇಕಿಂದು ಬೇಜಾಕರೆ ಮಲ್ಲಿಗೆ ಮತ್ತದು ಇದು ಸಿಯನ ಮಲ್ಲಿಗೆ ತೋಲಿ ತಾಲೆಜ್ಜಿ. ಎಂಚಿನಿ. ಚಿತ್ರ. No, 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 you drink. ಮೋಲ ಅಂಗಿ ಕೊಡ್ತೆ ಅಂಗಿ ಕಲೆ. ಮೆಲ್ಲ ಜಾಸ್ತಿ ಹೋಯ್ಪತ್ತೆ ಕೆಸದಕ್ಕೆ. ಮಾಸ್ಕ್ ಇಜ್ಜದ. ಇಂಚಿ ಬಂದಪ್ಪ. ರೋಡ್ ಇಂಚಿ. ಸ್ಮೈಲ್. ನಾಚಿಗೆ ನಾಚಿಗೆ ಶಿವ ನೋಡಿ ಅಥವಾ ಝೂಮ್ ನೋಡಿ. ಸೊ ಪಾರ್ಕಿಂಗ್ ಮುಲ್ಪ ಇಲ್ಲಿ ದಾಲ ಇಜ್ಜಿ, ವೆಹಿಕಲ್ಸ್ ಇಜ್ಜಿ. ಸೊ ನಮ್ಮ ಪಾರ್ಕಿಂಗ್ ಮಲ್ಲ ವ್ಯವಸ್ಥೆ ಮಲ್ತಿದ್ದೇವೆ ಈ ಮೇಟ್. ಅಂಚ ಅವ್ನು ಪೂರ ನಾಡದು ಓಲಡ ಅವನು ನಾಡಿ ನಾಡಿ ತಿಕ್ಕಿಜಿ ಮಕ್ಕಳೆಲ್ಲ ಮಂಡೆ ಚೆನ್ನ. ಪಾರ್ಕಿಂಗ್ ಪೋಂದುಲ್ಲ ಡೌನು. ಮಕ್ಕಳು ಜೊತೆಗೆ ಅಂತ ಅವಳೆಲ್ಲ ಪೂರ ಮಂತಿರಿ. ಕೋಡೆ ಫುಲ್ ಕೆಸರಾದಿತ್ತು ಮೇ ಬಿ. ಐಕಿನಿ ಮಣ್ಣು ಪಾಡೊಂದುಲ್ಲೆರ್ ಬಡ್ಸಾಗ ಅಂದು ಫುಲ್ ಕೆಸರಾತಂದು ಕೆರೆ ಚಾಪಿಲ ಬಡ್ಚಿಂದ ವಾಪಸ್ ಮಣ್ಣು ಪಾಡೊಂದುಲ್ಲೆರ್. ಪಾರ್ಕಿಂಗ್ ಒಂಜಿ ಆಂಡ್ ನನ್ನ ದುಂಪೈ ಫುಲ್ ಪಾರ್ಕಿಂಗ್. ಶ್ರೀಯಾ ಬೈ. ಮೆಲ್ಲ ಅಷ್ಟೇ ಎದುರು ಕೆಸರುಂಟು. ನಾನು ಆಂಬಾಡದ ಫೋಟೋ ಎತ್ತೊಂದಿಲ್ಲಿ. ಶ್ರೀಯ ಎದುರ್ದೆ ಎದುರ್ದದ ಎತ್ತದಲ್ಲ ಇಂದು ಪಿರ ಹೊಡ ಹೋಯ್ತಂದು ಹೋದಲ್ಲ ಬಚ್ಚಡ. ಇಂದು ಸ್ಟಾರ್ಟಿಂಗ್ ನಲ್ಲ ಉಂಡು ಇಂಚಿನ ದೇವಸ್ಥಾನ ಮಾತ್ರ ಬರ್ತದೆ. ಬಸ್ ಸ್ಟ್ಯಾಂಡ್ ಬಂತೀರಿ ಒಂಚೂರಪ್ಪ ಅವೇ ನೇ ಅಲ್ಪ ಮಂಡ್ಯ ತೋಜುನು. ಓ ಓ ಉಂದದ ಒಂದು. ಸೊ ಒಣಸಿದ ಲೈನ್ ಎಂದು ಇನಿ ಅನ್ನ ಸಂತರ್ಪಣೆ ಉಂಟು, ಅದಕ್ಕೋಸ್ಕರ. ಭವ್ಯನ ಮೇಕಪ್ ಮಾತ್ರ ಪೋತುಂಡು. ದೇವಸ್ಥಾನದ ಒಣಸು ಫುಲ್ ಕ್ರೌಡ್ ಉಂಟು. ಆಮೇಲೆ ಹೋಲಿ ನಮ್ಮ ಶ್ರೀಯಕ್ಕನ ಸಮಸ್ಯೆನೇ ಬೇತೆ. ನಾನು ಶ್ರೀಯಲ್ಲಿ ತಂದು ಪಿದೆ ಪಾಪ ಮನಸ್ಸ ಕ್ಯೂ. ಪರಳಿದ ಬಚ್ಚಂಕಾಯಿ. ನಮ್ಮ ನೀರ್ದ. ಸೊ ಇನ್ನು ಮೂಲು ಪುರಲ್ಡ್ ಬೋರ್ಡು. ಮೂಲೆ ಬುಲೆ ಪವನೆ ಮೂಲೆ ಮಾರನೆ ಕಿದಾರದ ಗಂಟು ಮಾರ್ರಿ. ಬೇತೆ ಒಲ್ಲ ತಿಕ್ಕುಜಿಂದು, ಖಾಲಿ ಪುರಲ್ಡ್ ಮಾತ್ರ. ದೇವರ ಪ್ರಸಾದ ಒಂದು ಮಾತೆಲ್ಲ ಕೊನಪೇರು, ಭಾರಿ ಫೇಮಸ್ ಒಂದು ಪುರಲ್ದ ಅಂಚ ಬಡವ ಬಾಜಿ ಅಂತ. ಅರೆ ಬಾಚು ಜಮಾ. ಸೊ ದೇವಸ್ಥಾನ ವನಸಾಂಡ್ ದೊಂಬು ಒಟ್ರಾಸಿ ಉಂಡು. ಇತ್ತ ನನ್ನ ಸಂತ ತಿರ್ಗೆರೆ ಪೋವೊಂದಿಲ್ಲ. ಒಂದು ಒಂದು ಅಲ್ಪ the ದಿದ್ದಾನ ಬಿಡೊಚ್ಚಿ, ದಿದ್ದಾನ ಪಿರಪು. ಕೆಪಿ ಸ್ವಿಚ್ಚರ್ ಉಂಡಾ? ಅಂಚು ಹೋಗೋರ ಅಯ್ಯೋ ಅಲ್ಲಿಗೆ ಮೂಲ ಚುಚ್ಚಾರ ಉಂಡಿಗೆ ಅಂಚು ಅಯ್ಯೋ ಕೊರ್ಲಿ. ಬಲಗೆ ಬಲಗೆ ಇಡ ಬಲಗೆ ಬಲ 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 ಬಲ. నీకు ಟಾಯ್ಸ್ ಆತಾ ದಿದ್ದನ ಬಿಡೊಚ್ಚಿ ಎನ್ನನ ಬುಡ್ ಎನ್ನನ ಪತ್ತನ ದಾಲ ದಿಕ್ಕ ದಿದ್ದನ ಬಿಡೊಚ್ಚಿ ಇಂದ ಮೂಲ ದಿದ್ದ ನಿನ್ನ. ಅಲ್ಪ ಉಂಡು ಉಂಡು ಉಂಡು. ಅಂದ ಬೇತ ಊದಿಕೊಂಡು ಕೊರ್ಲೆ ಕೈಗೆ ಎಂದು ಬೇಡ. ಆರೆಂಜ್ ಬರ್ತು ಬೇತ ನಾನು ಬ್ಲೂಬೆರಿ. ನಿಕೋ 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 ನಂಜು ಕೊರ್ಲೆ ಅಣ್ಣ, ನಂಜು ಕೊರ್ಲೆ ಬ್ಲೂಬೆರಿ. ಪಪ್ಪಿನೇ ಪಪ್ಪು ಒಂದಿಜ್ಜೆ ಬಾಯಿಗೆ. ಎಂಚಮೆ ಬರ್ತೀನಿ. ಭವ್ಯನ ಗೋಲಿ ಸರ್ ಇಜ್ಜಿಗೆ. ತಿಕೊಂಡ ಬಾರಿ ಬಂಗಾರ ಬರೋದಿಲ್ಲ ಅದು. ಇಲ್ಲ ಗೋಲಿ ತಿಕೊಂಡು. ಐನು. ಜಾತಿ ಜಾಗ ಆತ್ ಜಾತಿ ಜಾಗ. ಮೊಬೈಲ್ ಬಿಡಚ್ಚಿ ಮಲ್ಲ ಜಾಲ ಬಜ್ಜಿ ದಿಲ್ಲ ದಿಲ್ಲ ಕೊರ್ಲೆ ಒಳ್ಳೆ ಬಿಡಿ. ದಾಲ ಬಜ್ಜಿಯಾ? ದಾಲ ದಾಲ ಉಂತಾಳ ಅಣ್ಣ ಅಣ್ಣ, ಒಂಜಿ ಉಂತಾಲೆ, ಒಂಜಿ ಉಂತಾಲೆ, ವರ ಉಂತಾಲೆ. ಹಾ, ಉಂತಾಲೆ ಉಂತಾಲೆ. ಕಣ್ಣು ಮುಚ್ಚಲ್ಲಿ. ಬೆಂಕಿ ಮುಲ್ತಲೆ ಮುಲ್ತಲೆ. ಬೆಂಕಿ ಇದೆಲ್ಲ ಜಾಯಿಂಟ್ ವೆಲ್ಡ್ಕೊಳ್ದು ಶ್ರೀಯ ಬೋಡ. ಪಾಪ. ಮಲ್ಲ ಧೈರ್ಯ ದಾಕುಲು ಜಾಯಿಂಟ್ ವೆಲ್ಡ್ಕೊಳ್ದು. ಚಾಲ್ ಕುಲ್ದಾಳ ಅಲ್ಲ ದಿಸೆಗೆ ಕುಲಿ. ಹಾಲು ತಿಗೊಳ್ದಾಳು ಬೆಜಗಾರ ಮೋಳ ಕುಲ್ದಿತ್ತಾಳೆ. ನರ್ವಸ್ ಆಯ್ನಿ ಮೋಳು ಮೇನ್. ಸತ್ಯ, ಯಾಕಂದ್ರೆ ಎಂಕ ಅವಂದಿಜ್ಜೆ ಎಂಕ ಕರ ತಿರುಗುದು ಐದ ಕಾಲ್ ಬಲಿ ಕರೆಸಿರ ಪಾಪ ಕಾಲೆ. ಕಳಲೆ ಎಡ್ದು ಬತ್ತ ಎಡ್ದು ಬೊಕ್ಕ ಮೂಲು ಕುತ್ತ ರಜ್ಜನ ಗಟ್ಟೆಗ್ಲ ಪೋಯ. ಇತ್ತ ನಮ್ಮ ಪೋಂದುಲ್ಲ ನಮ್ಮ ಆಫ್ ರೋಡ್ ಟ್ಯಾಕ್ದಾರ್ ನಡೆ ಉದಯಂ ನಡೆಗೆ ಈ ಮೆರ್ನ ಮಾಮಗೆ. ನಿನ್ನ. ಎನ್ನ ಮಾಮಂದು ಗೊತ್ತಂತೆ, ಮಾತಾಡಗ್ಲ ಗೊತ್ತುಲ್ಲ. ಟ್ರ್ಯಾಕ್ದ ಟ್ರ್ಯಾಕ್ದ ರಿಕ್ಷಾದಾರ ಸ್ವಲ್ಪ ಕಲಿಬೇನಿ ದಿಕ್ಕು ಗೊತ್ತುಜ್ಜಿ. ಆ ಕಲಿತೆ ದಾಲ ದಿಕ್ಕ ಅಂದಿತ್ತು ನನ್ನ ಬಾಜನ ಕೊಡ್ಬೋದು. ಸೊ ಉದಯಂ ನಡೆ ರೀಚ್ ಒಂದು ಬತ್ತ ಮುಲ್ಪಡ್ದು ತಿರ್ತು ಬಯಾರೆ ಮಸ್ತ್ ಉಂಡು, ಆಫ್ ರೋಡಿಂಗ್ ಉಂಡು, ಅಂಚಾದ ರಿಕ್ಷಾದ ವ್ಯವಸ್ಥೆ ಎಲ್ಲ ಉಂಡು ಮುಲ್ಪಡ್ದೆ ಸರ್ವಿಸ್ ಮೇರ್ನ. ಮೇಲ್ಡ್ ಮೇಲ್ಡ್ ಕುಲ್ದೇರಿ ಪೋಯ್ ನಮ್ಮ ರಿಕ್ಷಾಡು ಆಫ್ ರೋಡಿಂಗ್ ರಿಕ್ಷಾಡು ಪೋಂದುಲ್ಲ. ಅಬ್ಬ ದೇವರೇ, ತೊಟ್ಟಿಲ್ಡು ಗುಲ್ಲ ಆತ ನೆಗಡ್ದ ಅಲ್ಲೇ ಮೋಳ್ತು ಒಲಿ ಡೌನು. ತೂವೊಲಿ ರೋಡು ಮೆಟ್ಟಲ ಮೇರು ಕೊನಪೇರು. ಈ ಸರ್ತಿ ಟ್ರ್ಯಾಕ್ ಗುಂತೇರ ಅಂದು. ಅಬ್ಬ ದೇವರೇ, ರೋಡೆ. ಒಂಜರ ಕೊಟ್ರ ಆತನು ರೋಡ್ ಮಾತ್ರ ಭಯಂಕರ ಉಂಟು ಆಫ್ ರೋಡ್ the. ಎಂಚ ಎಂಚ ಯಪ್ಪ ದೇವ. ಇವಾಗ ಮಾಲೊಂದುಂಟು ರಿಕ್ಷಾ. ರಿಕ್ಷಾ ಅಂದ ಮಾಲೆ ಮೇರೆ ಈ ಸಲ ಅವಾರ್ಡ್ ಕೊರ್ಪಾರ ಅಂದ ರಿಕ್ಷಾದ ಸೇರ್ದು. ಏನ್ ಅರ್ಧ ಬಿದ್ದೇ ಬಿಡ್ದು. ರೋಡ್ ತೂತೊಲಿ ಬೇರೆ ಬೇರೆ ಇದೆ ಇದೆ ದೊಂಕೊಚ್ಚಿ ಒಂದು ರೋಡ್ ಮುಲ್ತ ಮಕ್ಕಳನ್ನ ಬೊಬ್ಬೆಗೆ ಬರಿತಿಲ್ಲ ಅಂತ ವೈದ್ಯರು. ಬಯಲು ಬಲ್ತಲೆ ಅಲ್ಲ ಅಲ್ಲ ಅಲ್ಲ, ಕರೆಕ್ಟ್ ಬೈದಿನಿ. ಬೊಂಚಿನ ರಿಕ್ಷಾದ ಮಾರ. ಸಾರಿ, ಇಂದು ಉದಯಂನಕ್ತನ ಇಲ್ಲಿ ಡಾಕ್ಟರ್ ಮೇಘ ಬೇಜಾಕರತ್ತೆ ಸೇಫ್ ಔಟ್ ಆಗ್ತದೆ. ಉದಯಂನ ಕುಂಬುಡ ಆತಂಡು. ಕುಂಬುಡ ಅಲ್ಲ, ಮೂಲುಂಡಲ್ಲ, ಅವಲುಂಡು, ಒಂಜಿ ಪತ್ತುಂಡಲ್ಲ, ಅಲ್ಲ, ಅವು ನೇಲ್ ಅವು ಪೂರ ಉಂಡಲ್ಲ, ತೋಚ್ಪಾವಲ್ಲ ಅಲ್ಲ, ಆಮೇಲೆ ಕೆಲವು ಉಂಡು. ಏತುಂಡು. ಕೊಣ ಕೊಂಚ ರಡ್ಡು ಕೊಂದು ಮಾರ್ಗ. ಅಲ್ಲ, ಅವಲುಂಡು. ಐಟ್ ಕೆಲವು ಬುಲೇದಂತ ಅಲ್ಪ ಆತನ ಬೆಂಕ್ಲ ಅಲ್ಪ ಓಲ್ ಕೋತರ ತಿರ್ತು ಸ್ಟೋರ್ ಅಲ್ಪ ಕುಂಬುಡ ಒಂಜಿ ಪೋಣಗ ರಡ್ಡು ಕೊನಕ ಇಟ್ಟದೆ ಪೊಚ್ಚೆ ಪೊಕ್ಕ ತೆಪ್ಲೆ. ಇದು ನಮ್ಮ ಬೈದಿನಿ ಪಪ್ಪು ಮಾಮಿನಿಲ್ಲಾಗಿ ತೆತ್ತಿ ಉಪ್ಪುಗಾರಿ ಅರ್ಪುಲ ತೆತ್ತಿಡೆ ಫೇಮಸ್ ಆಗ್ತದೆ. ಇರ್ನ ಡಿಶ್ ಯಾರು ಟ್ರೈ ಮಾಡ್ತಿದ್ದಾರೆ, ಬಾರಿ ಅಡ್ಡ ಆತನಿಗೆ. ಕಮೆಂಟ್ ಮಾಡ್ತಿರ್ತಾರೆ ತೂಜಾರ ಇರ್ನ ಲೆಕ್ಕಂಡು ತೆತ್ತಿ ಫುಲ್ ತಿಂತಿದ್ದಾರೆ ದಾಲ ವೆಸ್ಟೇಜಿಗೆ. ಸೊ ಮುಲ್ತೆ ಉದಾಮನ ಇಲ್ಲಾರ್ದು ಸೋಮನಾಥೇಶ್ವರ ಟೆಂಪಲ್ ಪೋಂದಿಲ್ಲ. ಮುಲು ಪಪ್ಪು ಮಾಮಿನ ಅಕ್ಕನ ಇಲ್ಲಿ ಸುನೀತಾ ಅಂಟಿಲ್ಲೇರಿ ಮನೆಯಲ್ಲೇ. ಬೆಟ್ಟದ ಡಾಕ್ಟರ್ ಫೇಮಸ್ ಆಗ್ತಿದೆ ಬಾರಿ. ಆಫ್ ರೋಡ್ ರಿಕ್ಷಾ ಪಿದಾಂಡ್ ಏರಜಿ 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 ಇದಂಡು. ಜಬ್ಡಾಯರು ಬೇಜಾಕರೆಲ್ಲ ಜಬ್ಡಾದರು. ಬತ್ತಂಡ ರಿಕ್ಷಾ ಆಫ್ ರೋಡ್ದ. ಕೊನಪೇರು ಮಾರ ಪಿಂಕೊಂಡು ಬಿದೆ ಮಾಡಿ. ಇಜ್ಜಿ ಆನ್ ಜತ್ತಿನಿ. ಭವ್ಯಗ್ ನಡಪೇರ್ನ ಒಂದಿಜ್ಜಿ ಪಂಡ ಸಾರಿಲ ತುತುದಲ್ಲ. ಅಂಚ ಇತ್ತೆ ದುಂಬುಡ್ದಾವಲ್ಲಿ ರೋಡ್ ಅತ. ಐಕೆ ಆನ್ ಜತ್ತೆ. ಹಬ್ಬ ದೇವರ. ಸೊ ನಮ್ಮ ಕೂತುನ ಸರಿ ಅಂಡ. ತರ ಕೂತುನ ಕಮ್ಮಿ ಆಂಡ್. ಭತ್ತ ಟೆಂಪಲ್. ಫುಲ್ ಗುಡ್ಡೆ ಟೆಂಪಲ್ ಬಂದು. ಡ್ರೋನ್ ತುಂಬ ಇದಲ್ಲ ಬೆಂಕಿ. ಅಲ್ಲ, ಒಂಜಿ ಜನ ಬೈದೆ. ಸೊ ಟೆಂಪಲ್ ಬಾಕಿಲ್ ಬಂದಿರಿ. ಸೊ ಮುಲ್ಪರ್ದು ಸೂಪರ್ ತೋಜುಂಡು. ಮುಲ್ಪರ್ದ ಗುಡ್ಡೆಡ್ ತೂಂಡ ಅಲ್ಪ ಪರಂಗಿಪೇಟೆ ತೋಜುಂಡು. ಬೊಕ್ಕ ಆಮೆಟ್ ಹೈವೇ ಅವು ಬಿಸಿ ರೋಡ್ ಪೋಪಿನ. ವ್ಯೂಸ್ ಮಾತ್ರ ಸೂಪರ್ ಉಂಡು. ಇಂದು ಬೀಸಿ ರೋಡ್ ಬಣ್ಣ ಕೊಂಚ ಟೆಂಪಲ್ ತೋಜೊಂದು ಇತ್ತನ್. ಅವೇ ಟೆಂಪಲ್ ನಮ್ಮ ಬೈದಿನ. ಸೆಲ್ಫಿ ಒಂದುಂಡು. ಸೆಲ್ಫಿ ಅದನ್ನ ಗೊತ್ತಿಲ್ಲ ಪೋಯಿನಮ್ಮ. ಮಾತ ಮೇಘಲಕ್ಕೆ ಒಂದು ಎಂಚ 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 ಕೈ ಇಂಚ ಮೇಘ ಡಾಕ್ಟರ್ ಮೇಘ ಸ್ಟೈಲ್ ಇಂಚ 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 ಕೈ ಇಂಚ ಎಂಚ. ಹಾ, ಒಂಜಿ ಕಾರ್ ಎದುರು ಬಲಗೆ ಬೈ ಇನ್ನು ಇಂಚ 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 ಒಂಜಿ ಕಾರ್ ಇಂಚ ಮೇಘ ಸ್ಟೈಲ್ ಪುಷ್ಪ. ಹಾ, ಇಂಚ ಇಂಚ ಆಂಡಲ್ಪ ವಿಡಿಯೋ ಒಂದುಂಟು ಈಗ. ನಮ್ಮ ಡಾಕ್ಟರ್ ಮೇಘನ ಸ್ಟೈಲ್ ಒಂಜಿ ಸೆಲ್ಫಿ ಇತ್ತು. ಟೆಂಪಲ್ ಹಿಡ್ದು ಮಾತ ಬೈದ ಪೊಳಲಿಬೋದು ಇಂದು ತೂವಲಿ ಫುಲ್ ಸಣ್ಣ ಆತ ನೀನಿ ಪಂಡ ಶೆಕೆಡ್ ಆಪುಜಿ ಗುಜಲ್ ಅದಕ್ಕೋಸ್ಕರ ಫುಲ್ ಸಮ್ಮರ್ ಕಟ್ ಮಲ್ಪಾದೆ. ಸೊ ಇನ್ನಿತ್ತೆ ನಮ್ಮ ಸೀದಾ ಆಟೋದಡೆ ಹೋಗಿ, ಆಲ್ರೆಡಿ ಬಂದಿತ್ತೆ ಆಟೋದಡೆ ಪೋಯಾರುಂಡು, ಆಟೋದಡೆ ಪೋದು ಬರ್ಕ. ಪಿಂಕಿನ ಫ್ರೆಂಡ್ ದಿಕ್ಕೇರು. ನೆಕ್ಸ್ಟ್ ತಿಕ್ಕಿಯರ್ ನಮ್ಮ ಶ್ರೀಯನ ಡ್ಯಾನ್ಸರ್. ಲಾಸ್ಟ್ ಟೈಮ್ ಎನ್ನ ಯೂಟ್ಯೂಬ್ ಸಬ್ಸ್ಕ್ರೈಬ್ ಮಾಡ್ಬಾರ ಬನ್ಲಿ. ಅರ್ನ ಚಾನಲ್ದ ಪುದಾರ ಪಾಡೊಂದಿಲ್ಲ ತೋಲೆ, ಸಾಯಸ್ ಚಾನಲ್ದ. ಎಂಕ ಫಸ್ಟ್ಗೆ ಗೈಡೆನ್ಸ್ ಕೊಡ್ತೀನಿ ಮುಕುಲೆ. ಇತ್ತ ಆರು ತುಂಬ ಬೈದಿನವೇ ನನ್ನ ಪಾರ್ಟಿ ಆಪಣ ಗೊತ್ತು ಆಯ್ನದ್ದು ಬೇಗ ಪಾರ್ಟಿ ಕೊಡ್ತಾರೆ ಪೂರೆಲ್ಲ. ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಪೂರೆಲ್ಲ ಪಾರ್ಟಿ ತೊಂದರೆ. ಲೈಕ್ ಮಂತೆ ಬುಡ್ಲೆ ಮಾರೆ ಬೇಗ ಒಂಜಿ. ಮೇರ್ನೊಂಜಿ ಮಲ್ಲ ಚಾನಲ್ ಉಂಟು ನಮ್ಮದ ಮಲ್ಲ ಚಾನಲ್ ಸಾಯಸ್. ಆಲಿಜ್ಜವೆ ಎನ್ನ ಮೇರ್ನೆದ್ರಿ ಅಂತ ಆಲಿಜ್ಜಿ ಈತೆಗೆ ಪೂನ. ಅಣ್ಣ ಗೈಡ್ ಮಲ್ತೀನಿ ಮುಕುಲೆ ಸ್ಟಾರ್ಟಿಂಗ್ ಇಡು. ಲೈಕ್ ಮಂತೆ ಬುಡ್ಲೆ ಒಂಜಿ, ಪ್ಲೀಸ್ ಪ್ಲೀಸ್. ಲೈಕ್ ಲ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಲ ಮಲ್ಪ್ಲೆ. ಇದು ಅದೇ ಫಸ್ಟ್ ಒಣಸಿಗೆ ಬರ್ತೀನ. ಎಂಕ್ಲು ಕೈ ಮುಗಿದು ಒಯ್ದಿನಿ. ಒಲಿ ಇಲ್ಲಾಡು. ಅದು ದಾಲ ಗಂಧದಲ್ಲ, ಅದು ಸ್ವಲ್ಪ ಗಂಧ ಕೊರದಿತ್ತು ರೈಕೆ. ಮೋನೆ ತೆಕ್ಕಿನಿ ಮೋನೆ ಅಲ್ಪ. ಅಂಚ ಕುಂಕುಮ ಉಂಟು ಅಂಚನೆ ಮಿತ್ರ. ಕಟ್ಟು ಬರ್ಪಿಲ್ಲ ಬರ್ಪೆ, ಬಾಯ್ ಬಾಯ್. Bye bye. ಮತ್ತೆ ಮ್ಯಾಕ್ಸ್ ಅವಲ್ಲ ಮಂಡೆ ಅವೊಂಜಿ ಕರೆಕ್ಟ್ ಒಂಜಿ ಮ್ಯಾಕ್ಸ್ ಎಲ್ಲ. ಸಾಯಿ ಹೌದಾದ್ರೆ ಮಂಡೇಡು ಓ ದಾದ ಬರಂಗದಿನಿ. ಬರ್ಪೆ, ಬಾಯ್. ಬಾಯ್ ಬಾಯ್. ಬಾಯ್ ಬಾಬಾ. ದೊಡ್ಡ ಗುಂಕ ವ್ಯವಸ್ಥೆ ವ್ಯವಸ್ಥೆ ಉಂಟು. ಬನ್ನಗನೆ ಪ್ಲೇಟ್ ಖಾಲಿ. Thank you. ಬನ್ನಗನೆ ಪ್ಲೇಟ್ ಖಾಲಿ. ಅಲ್ಲಿಗೆ ಬೋಡ. ಅಂಡನ ಪ್ಲೇಸ್ ఉన్నದು. ಇಂಗೆ ಅಂಚೆ ಬೈ ಬಲ್ಲೆ, ಅಂಚೆ ಬೈ, ಅಂಚೆ ಬೈ. ಮಾತ ರೆಡಿ ಒಂದು. ಯಾನ್ ಆಟೋದಲ್ಲಿ ಪಡೆದು ಪಿರ ಬತ್ತೆ. ಬಾಲೆಲ್ಲ ಪಿಂಕುಲು ಅಲ್ಪನೆ ಉಲ್ಲೇರು. ಅಕ್ಲು ಒಂದು ಆಟ ತುಪ್ಪೇರಿಗೆ ತೂವಾಡು. ಎಂಕ್ ಕೋಡೆ ಈ ನಮ್ಮ ಚಾರ್ಲಿ 3 ಗಂಟೆಗೆ ರಾತ್ರಿ ಕುಯ್ ಕುಯ್ ಮಲ್ಪರೆ ಸ್ಟಾರ್ಟ್ ಮಾಡ್ತದೆ. ನಿದ್ರೆ ಜಾಯ್ತು ಬೊಕ್ಕ. ಸೊ ಇನ್ನೆಲ್ಲ ಇಂಚನೆ ಮಲ್ಪುಂಡ ಇಮೇಲೆ ಬಿಡ್ತೀನಿ ಚಾರ್ಲಿನಿ. ಅವು ಚಾರ್ಲಿ, ಇನ್ನು ಬೊಬ್ಬೆ ಪಾಡ್ರ ಬಲ್ಲಿ. ಚಾರ್ಲಿ ಗುಡ್ ಡಾಗ್ ಅತೈ. ಬೊಬ್ಬೆ ಪಾಡ್ರಲ್ಲ ಇಲ್ಲಿ. ಸೊ ಇನ್ನೆಲ್ಲ ಗೊತ್ತುಜ್ಜಿ ಆಯ್ನ ಅವಸ್ಥೆ ಹೆಚ್ಚಿನ ಅಂದು. ರಾತ್ರಿ ಮಿನಿ ಬೊಬ್ಬೆ ಪಾಡ್ಯಾಡ, ಇನ್ನೆಲ್ಲ ನಿದ್ರೆ ಆಯ್ಲ ಕಡೆ. ಸೊ ಈ ವ್ಲಾಗ್ ನೀಡಿಗೆ ಏನು ಮಾಡ್ತದಲ್ಲ, next vlog. Until then, take care, bye bye, see ya.